ಎನ್ನ ಲೈಫ್ ಬಿಡು ಹೊರಾಂಡಲ್ಲಿ ಅನ್ನೊಂದು ಪ್ಲೇಸ್ಗೆ ಪೋಡು ಉಂಟು ಎನ್ನ ಡ್ರೀಮ್ ಪ್ಲೇಸ್ ಮಗ ಒಟ್ಟಿಗೆ ಯಾನ ಫ್ಯೂಚರ್ ದಾದಾ ಹೋಡೊಂದು ಉಂಡು ಇವಳ ತಪ್ಪು ನಿನ್ನ ಬಂದು ಸ್ಟಾರ್ಟ್ ಬಂದ್ವಾಗ ಒಂಜಿ ನಿಗ್ಲಿಗೆ ಸಸ್ಪೆನ್ಸ್ ದಾದ ಗೊತ್ತಿನ ಹೂ ನೋ ಮೀ ಬೆಟರ್ ಗೊತ್ತಿತ್ತು ನಿಗ್ಲಿ ಕ್ವಶನ್ಸ್ ಕೇಳ್ರೆ ಏರ್ ಜಾಸ್ತಿ ಅಂತಿರಾಕ್ಲಿ ಮುಂಜಿ ಉಂಟು ದಾದನ ಸತ್ಯ ಸತ್ಯ ಅಡೆ ಮೊಬೈಲ್ ದಾಲ ಇರಲಿ ಪರೊಂಡಿಗ್ಲೇ ದೂರ ಉಂಟು ಯಾನು ಕ್ವಶನ್ ಪಂಡದಾನ ಆನ್ಸರ್ ಇಜ್ಜತ್ತ ನೆಟ್ 15 ಕ್ವಶನ್ ಉಂಡು 15 ಕ್ವಶನ್ ಏರ್ ಜಾಸ್ತಿ ಬಂದ್ಬಿಡ್ತು ಫಸ್ಟ್ ಕೈ ಎತ್ತೋಡಿ ಒಕ್ಕಡೆ ಪನ್ನೀರ್ ಇಜ್ಜವ ಇಂಚು ಕೈ ಎತ್ಕೊಡಿ ಏರ್ ಫಸ್ಟ್ ಕೈ ಈ ಸಾರಿ ತೂಡು ಎನ್ನ ಫೇವ್ರೆಟ್ ಕಲರ್ ಪರ್ಪಲ್ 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 ಯಾರು 2 ವರ್ಷ ಮುರ್ದು ದಿಕ್ಕಿದೆ ಪರ್ಪಲ್ ಹತ್ತವ ಇಜ್ಜೆ ಪರ್ಪಲ್ ಒಂದು ವೈನ್ ಕಲರ್ ಅಂಚನ ಫೋನ್ ಮಾರ್ಕೊಂಡು ಇಪ್ಪಡಿ ಪರ್ವ ಅದಲ್ಲ ಇನ್ನ ಪಿಂಕ್ ಹತ್ತದ ಎನ್ನ ಪಿಂಕ್ ಇಲ್ಲ ಪರ್ಪಲ್ ಪರ್ಪಲ್ ಅಬ್ಬೋ ಬೇತು ಬಂತು ನೆಕ್ಸ್ಟ್ ದಾ ಒಂದು ಈಸಿ ನಿಮಗೆ ಗೊತ್ತಿತ್ತು ಅಂಡ ಫುಲ್ ಬಂದೋಡು ಏನು ಡೇಟ್ ಆಫ್ ಬರ್ತ್ 14 11 2003 ಬಲ್ಬಂದ್ಬಿಡಾಗ ಯಾನೇನು ಬಲ್ಬನ್ ಬಲಿಂಗ್ಲು ಗೊತ್ತಿರೋದು ನೀವು ಸುದ್ದಿ ಇಜ್ಜಿ ಅಂಡ ಅಲ್ಲ ಅವನುಂಡದು ಈಗ ಎನ್ನ ಪ್ರೈಮರಿ ಸ್ಕೂಲ್ ದ ನೇಮ್ ಒಂದು ಟೈ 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 ಏತು ಪಾಯಿಂಟ್ ನಿಗ್ಲಿಗ್ಲ ಪಾಯಿಂಟ್ ನಿಗ್ಲಿಗ್ಲಿವಾಡು ಟೈ ಅಂಡಿತ್ತೆ ಆಯ್ತು ಒಂಜಿ ಪಾಯಿಂಟ್ ಅವೇ ಒಂದು ಫಸ್ಟ್ ಪರ್ಪಲ್ ರೆಡ್ ನೆಕ್ಸ್ಟ್ ಎನ್ನ ಫೇವ್ರೆಟ್ ಫಿಲ್ಮ್ ಪಂಡ ಅಂಚತ್ ಇತ್ತ ನಿಪ್ಪಣದ ರೊಮ್ಯಾಂಟಿಕ್ ಒಂಜಿ ಮಲ್ಲ ಒಂಜಿ ಥ್ರಿಲ್ಲಿಂಗ್ ಈ ಹಾರರ್ ಕರೆಕ್ಟ್ ಈ ಫಸ್ಟ್ ಲಾಸ್ಟ್ ಆನ್ಸರ್ ಫೈನಲ್ ಮೂಜಿ ತೂಲ ಬೊಕ್ಕ ಜೀವ ನಿಟ್ಟು ಕೇಳಿಪ್ಪದ ನಮ್ಮ ಪಾತಿರ್ನ ಕೇಂಜಿನ ಕೂಡೋರ ಅಂಚತ್ಯ ಅದು ಕಟ್ ಮಾಡ್ತಾವ ಚೂರು ಎನ್ನ ಫೇವ್ರೆಟ್ ಹೀರೋ ಯಶ್ ಎನ್ನ ಫೇವ್ರೆಟ್ ಸುದೀಪ್ ಸುದೀಪ್ ಮತ್ತ ಯಶ್ ಎಂಕನಾಲ್ ಎಂಕರಡ್ಡಾರೆ ನಿಕ್ಕೇದು ನಾಲ್ ಒಬ್ಬಿ ಹೊಂಡಿದ ಇಂಚಿದೊಂಡದ ಎಂಕಲ್ನ ಇಲ್ಲಿ ಪುನಃ ಏರಿಯಾದ ಪುದರ್ ಜೈನಗುಡಿ ಇವಳ ತಪ್ಪು ನಿನ್ನ ಬಂದು ಜೈನಗುರಿಗೆ ಬಲಮುರಿ ಬನ್ನೂರು ಹತ್ತಾಯ್ತು ಲೈಡ್ ಜೈನರಗುರಿ
ini anu enna let deep na photo tuyariji man inna ada undu ಏನು ಯಾಕಡೆ ಮಾಡ್ತಿತ್ತು ಸಾರದಿಲ್ಲ ಮಾಡ್ತೀನಿ ನಿನ್ನ ಈ ಯಾನೇನೆ ಗೊತ್ತುಂಟು ಅವ ಇಂಚ ಊರು ಕುಳ್ಳುದುಣ ಅಂತ ಗೋಡೆ ಇಂಚ ಬರ್ತದೆ ಇಂಚ ಕೂಚೋದು ಚಿಕ್ಕೊಂಡು ಡ್ರೆಸ್ ಅವೇ ಓ ಪರ್ಪಲ್ಲ ಮುರಳಿ ಕ್ಯಾಮರದ ಎತ್ತನ ಅಂದ ತುಲ ಶಿವ ಡೋಂಗಿ ಅನ್ಪಲ್ಲು ಅವೇ ತೈಪಲ್ಲ ಅಲ್ಲಿ ಡೋಂಗಿ ಅನ್ಪಲ್ಲು ಇವಲ್ಲ ಈ ಮೆಸೇಜ್ ಅಂತ ಜನಕ್ಕೆ ಈ ಇಂಚ ಮಾತೊಂದು ಇರ್ತೀನಿ ಅವೇ ಇಂಚ ರೆಡ್ ಕಲರ್ ನರಾರಿ ಬರೋದು ಪಾರ್ಕ್ ನಾನು ಮೂಜಿ ಅಂಡ ನಾನು ಅವರ ಬೈಕ್ ಬೂಡ್ದೆ ಅವ ಎಂಚ ಉಡ್ತೇನೆ ಈ ತೋಜುಡು అయినా ಅಲ್ಲಿ ಮೂಜಿ ನಾನು ಯೂಟ್ಯೂಬ್ ಪಾಡ್ದಿನ ಲಾಸ್ಟ್ ವಿಡಿಯೋ ಶಾರ್ಟ್ಸ್ ಒಂದೇ ಆನ್ಸರ್ ಅವತ್ತು ನಾನು ಒಂಜಿ ಆನ್ಸರ್ ಲಾಸ್ಟ್ ಒಂಜಿ ಆನ್ಸರ್ ಬಂದ లాస్ట్ వీడియో దాళ్ళకేందిప్పారు నేను చెప్పు ఎన్న ఫేవరెట్ హీరోయిన్ ಒಂಜೊಂಜೆ ಬನ್ನೆ ಬಲೆ ಏರಾಲೆ ಒಂಜಿ ಬನ್ನೋಣ ಇತ್ತನ ಪೂರ ಬಂದೆ ಮಹಾಲಕ್ಷ್ಮಿ ಬಲೆ ರಚಿತಾರ ಅಂದ ಗೊತ್ತು ಬನ್ನೆ ಗೊತ್ತು ಸರಿ ಇಂಚನ ಬನ್ನಿ ರಾಧಿಕಾ ರಚಿತಾರ ಎನ್ನ ಲೈಫ್ ಬಿಡು ಹೊರಾಂಡಲ್ಲಿ ಅನ್ನೊಂದು ಪ್ಲೇಸ್ ಕೋಡ್ ಉಂಟು ಎನ್ನ ಡ್ರೀಮ್ ಪ್ಲೇಸ್ ಕೇದಾರನಾಥ ನಿನ್ನ ಪ್ಲೇಸ್ಗ ಒಂದು ಸ್ವಿಟ್ಜರ್ಲ್ಯಾಂಡ್ ಕನ್ಫರ್ಮ್ ಅವೇನಾ ಸ್ವಿಟ್ಜರ್ಲ್ಯಾಂಡ್ ಅಂತೆ ಅಲ್ಲಿ ಎತ್ತು ಸಲ ಮಾರ್ಕ್ ಲೆಕ್ಕ ನೈಟ್ ಸರಿ ಆಯ್ತು ಒಂದೊಂದು ರೆಡ್ ಫೇವ್ರೆಟ್ ಕಲರ್ ಡೇಟ್ ಆಫ್ ಬರ್ತ್ ಪ್ರೈಮರಿ ಸ್ಕೂಲ್ ಫಿಲ್ಮ್ ಫೇವ್ರೆಟ್ ಫಿಲ್ಮ್ ಆಲೆ ಬನ್ನಿ ಹೀರೋಯಿನ್ ಹೀರೋಯಿನ್ ಯಾ ಬನ್ನಿ ಹೀರೋ ಹೀರೋ ಆಲ್ ಬನ್ನಿ ಏರಿಯದ ಪುದರ್ ದೀಪಿ ಡಿಪ್ಪನ ಬಂತಿದ್ದಾರೆ ಬೈಕ್ರದ್ದು ಬೂರ್ನ ಇಂಚಿನ ಶಿವ ಲಾಸ್ಟ್ ವಿಡಿಯೋ ಯೂಟ್ಯೂಬ್ ಫೇವ್ರೆಟ್ ಹೀರೋಯಿನ್ ಲೈಫ್ ಬಿಟ್ಟು ಹೊರಾಂಡ್ಲ ಒಂಜಿ ಪೋಪಣಿ ಯಾರು ಬನ್ನಿ ಆಜಿ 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 ಎಂಕ್ಲೆನ ಇಲ್ಲ ಅಲ್ದ ಪುದರ್ ಜನರ ಅಂಕಿತ ನಿಲಯ ನಾನೊಂದು ಕ್ವಶನ್ ಉಂಟಾ ಇವಂತಿಂದ ಲಾಸ್ಟ್ ಕ್ವಶನ್ ಅಂತ ಮಾರ್ಲಿ ನಾ ಬಂದು ಓಕೆ ಅಂಡ ಐದು ಬುಕ್ಕ ಯಾನಿತ್ಯ ವಾಸೆಮ್ಮ ಕಲ್ತೊಂದಿಲ್ಲ ಈ ಒಂದು ಫೋರ್ತ್ ಸೆಮ್ ಸಿಕ್ಸ್ತ್ ಕಲ್ತೊಂದಿಲ್ಲ ಫೋರ್ತ್ ಸೆಮ್ ನನ್ನ ಉಂಡು ಸೇಮ್ ಆತಿತ್ತೆ ಮಾರ್ತು ಫ್ಯೂಚರ್ ದಾದಾ ಓಡೊಂದು ಈ ಹೀರೋಯಿನ್ ಓಡೊಂದು ಮಲ್ಲ ಒಂದು ಫೇಮಸ್ ಯೂಟ್ಯೂಬರ್ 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 ರೀಲ್ಸ್ ಬ್ಯಾಂಕಿಂಗ್ కొంచెం బాగుంది ఆన్సర్ దాయితా ఓడు కలిసి ಮುಕ್ಕೊಂದು ಬೇರೆ
ನಾ ಒಂದೇ ಕ್ವಶನ್ ಲಾಸ್ಟ್ ಕ್ವಶನ್ ಶಿವ ಲಾಸ್ಟ್ ಕ್ವಶನ್ ಈಸಿ ಉಂದ ಟಫ್ ಉಂದ ಈಸಿ ಉಂಡು ಅಂಚನೆ ಇಜ್ಜಿ ಕೈ ತೆರ್ಪೆರೆ ಉಂಡು ಯಾನಿ ಬೊಲ್ಪುಗು ದಾದ ಮತ್ತೆ ಸ್ಟೇಟಸ್ ಬರ್ದೆ ಅದು ಸ್ಟೇಟಸ್ ಅಂತ ವಿಶ್ಮಿತನ ಬರ್ಡೇದ ಬುಕ್ಕ ಶಾರದೇನ ಎತ್ತನ ದಿನ ಅವು ಆ ದೇವಿನ ಜನ್ಮದಿನ ಆತಿ ಬುಕೋಡಿ ಯಾನು ವಿನ್ನು ಎನ್ಮ ಇಜ್ಜಿ ಜಾಂಡು ಆತೆ ಇಮ್ಮಲ್ ವಿನ್ ದಿಕ್ಕದಾಯ್ತದೆ ಎತ್ಕೊಟ್ಟು ನಾ ಗಂಟೆ ಜನ ಎತ್ತನು ತುಲೆ ಇಂಬಲ್ ವಿನ್ ಆಯಲು ಇಂಬಲ್ಲಿ ಗೊಂಜಿ ಐಸ್ ಕ್ರೀಮ್ ಕಪ್ ಐಸ್ ಕ್ರೀಮ್ 5 ರೂಪಾಯಿದ ಇಲ್ಲ ಬನ್ನೋಡು ನಮ್ಮ ಬಗ್ಗೆ ಆಯ್ತು ಬನ್ನೋಡು ಎನ್ನ ಬಂತು ತುಂಬಲ್ ಬನ್ನೋಡು ಎನ್ನ ಫೇವರೇಟ್ ಕಲರ್ ಬಂತು ಇವನ್ ಪಿಂಕ್ ಬ್ಲೂ ನಾಚಿ ಜನ ಬ್ಲ್ಯಾಕ್ ಇನ್ನೊಂದು ಎನ್ನ ಫೇವರೇಟ್ ಹೀರೋ ಸುದೀಪ್ ಸರಿ ಬುಕ್ಕ ಯಾನ ಮಲ್ಲೈ ಬುಕ್ಕ ದಾದ ಓಡೊಂದಿಲ್ಲ ಬನ್ನಿ ಕಜೋ ಬೆಜ್ಜೋಡು ಪಾಯಿಂಟ್ ಬಿ ನೋಟೆಡ್ ಬನ್ನಿ ಸತ್ಯ ಯಾನ್ ಸೀರಿಯಸ್ ಏನೊಂದಿಲ್ಲ ದಾಯ್ತಾವಡು ಹೆಂಗ್ ಗೊತ್ತು ಮಿಲಿಟ್ರಿ ಪೊಲೀಸ್ ಕಲ್ವೇದಿ ಪೊಲೀಸ್ ಅಣ್ಣವ ಎನ್ನ ಬ್ಯಾಂಗ್ ಪಾಡು ರೈಸ್ ಮದಿಮೆ ಆಡೊಂದಿಲ್ಲ ಮದಿಮೆ ಆಡೊಂದಿಲ್ಲ ಥ್ಯಾಂಕ್ಸ್ నేను అమ్మరేతో వచ్చి ఎన్న కాలేజ్ బుధారాన్ని కేవీజీ ఫుల్ వన్నాడు ఫుల్ ಆಯ್ತಾ కేవీజీ ఫుల్ ఫామ్ ಬನ ಅವನಿ ವೆಂಕಟರಮಣ ಗಾಂಧೀಜಿ ವಿವೇಕಾನಂದ ಅತ್ ಕುರಂಜಿ ವೆಂಕಟರಮಣ ಗೌಡ ಗೌಡ್ರನಕ್ಲ ಕಾಲೇಜ್ ಗೌಡ ನಿನ್ನ ಗೌಡ ಹೋಲ್ತು ಬುಡೋರ್ಚಿ ಆತೇನಾ ಬುಕ್ಕ ಯಾಂದಾಯಿ ಲೆಕ್ಕು ಇನ್ನೊಂಜಿಗೇನು ಬಲ್ಲ ಫೇವ್ರೆಟ್ ಕಲರ್ ಹೆಂಗ್ ಗೊತ್ತುಂಡು ಪಿಂಕ್ ಓ ಬನ್ನು ನಾನು ಓ ಬನ್ನ ಪಿಂಕ್ ಆಯ್ತು ಬರ್ಕೊಳ್ಳಿ ನನ್ನ ಡೇಟ್ ಆಫ್ ಬರ್ತ್ ಫುಲ್ ದೇವರನ್ನ ಗೊತ್ತಿದೆ ಆಗಸ್ಟ್ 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 15 రెడ్ మూజి సరి వన్ను ಆಗಸ್ಟ್ రెడ్ మూజదన్న బుక్ సరి వన్ను రెడ్ మూజ రెడ్ సారీ మూజి 4 ಯಾನ್ 1 to 10 10 to 20 ಇಜ್ಜಿ ಆಯ್ತಲ್ಲ ಇದು ಈ ಪನ್ ಆಲ್ ಬಂದಲ್ಲ ಈ ಪನ್ ಆಗಸ್ಟ್ ಬನ್ನೆ ಯಾನ್ ಆಲ ಬೆಳೆತೆ ಜಂದು ಅವರ್ ದರ್ದ ಬೊಚ್ಚಿ 2004 ಅಂಚ ಬಂದು ಎನ್ನ ಬನ್ಲೆ 2003 ಆಗಸ್ಟ್ 3 ಪಂಡು ಜನ 3 ಇಂದು ಫಸ್ಟ್ 2 ಬನ್ನೆ 3 ಪಂತೆ ಅತ್ತೆ ಎನ್ನ ಬನ್ಲೆ ಅಂಚನ ಮಾರ್ಚ್ 25 ಬೋಡು ಅವು ಇದು ತಿಂಗಳೆನ್ನ 4 ದಿನಾಂಕ ಮಾತ್ರ ಡಿಸ್ಕಸ್ ಆವೊಂದುಂಡು ಬಲೆಗೆ ಡ್ರೈಗ್ ಹೋಗಿಗೆ ಅಲೆಗೂ ಆವ್ಲೆ ಕೊಡ್ಬುನೆ ಮುಖ ಕಪ್ಪ ನಮ್ಮ ಮಿಡಲ್ ಕ್ಲಾಸ್ ಜನ ಮಲ್ಲ ಗೊತ್ತಾಂಡ ಪಿಲಿನಲಿಕೆ ಎತ್ತುಂಡು ಪಿಲಿಗೊಬ್ಬು ಮಸ್ತ್ ಅವ್ರು ಬೇತ ಅವು ಒಂದು ಬೇತು